ಮಾತರೆಗಳು ಸೊಲ್ಮೆಲು ಬಣ್ಣದ ಬದುಕನ್ನು ನಮ್ಮ ಪನ್ಪ ದವಂಡ ರಂಗಭೂಮಿಯ ಅಂಚ ಒವ್ವ ಒಂಜಿ ಕಾಲ್ಪನಿಕವೈನಂಚಿತ್ತಿನ ಕತೆಕ್ ಐಕ್ ರಂಗನು ತೊಡೆತೊಂದು ಅಭಿನದ ಒಟ್ಟುಗು ತೂಪಿ ಕಣ್ಣುಲೆಗ್ ಉಡಲುಗು ಸಂಪು ಮಲ್ನಂಚಿತ್ತಿನ ಒಂಜಿ ವಿಶೇಷವೈನ ಅದ್ಭುತ ಚಾತುರ್ಪೆ ಅವು ರಂಗಭೂಮಿದ ಕಲಾ ಬದುಕು ಕಲಾವಿದರು ಅವೇತೋ ಮನಸ್ಸನ್ನು ಗಟ್ಟಿ ಮಲ್ತೊಂದು ಆ ಬೇನೆ ಬೆಸರನ್ನು ದುಡಿ ತುಚ್ಚಿದ್ದು ದಿಂಗೊಂದು ಜನಕಲೇನೆ ತೆಲಿಪವರೆ ಅಕಲೆಗೆ ಖುಷಿ ಕೊರ್ರೆ ಪ್ರಯತ್ನ ಮಲ್ಪೇರು ಅಂಚಿತ್ತಿನ ಕಲಾವಿದರನ್ನ ಚಾತುರ್ಪು ಇಡೀ ಲೋಕಗೆ ಎತ್ತೊಡು ಬಂದ ಚಿತ್ರನ ದಿಟ್ಟಿಡು ನಮ್ಮ ಟಿವಿ ಕಟ್ಟಿನ ಚಿತ್ರನ ಮೊಡಿನ ಚಿತ್ರನ ಲೇಸೆ ಒಂದು ನಾಟಕ ಬಲಿ ಬುಲಿಪಾಲೆ ಇನ್ಕನಗ 4ನೇ ಎಸಲ್ದ ಐಸರೋಡು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರನು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ತಕುಲು ಕೊರಿಯರಿಂದಾಂಡ ಐಕ ಒತ್ತುಡು ಬಲದಿಂಜ ದಿನಕಲು ತೆರಾಣಕೂಟ ದಿನಕಲು ರೋಹನ್ ಕಾರ್ಪೊರೇಷನ್ ಅಂಚಿನ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ ಪವರ್ ಆಯಿಲ್ ಐತ ಒಟ್ಟುಗು ನಿಪಾನ್ ಪಾಯಿಂಟ್ ಮರ್ಗಿಲ್ದ ಸಹಕಾರ ಒಂಜಿ 10 ಜನ ತಗೊಂಡು ಅಮೃತ ನೋನಿ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಯಮುನಾ ಆಶಾ ಸಿಟಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗಳ ಉಡಲಗಂತದ್ದು ಸುಲ್ಮಿನ ಸಂದಾದು ಪಂಥದ ಇನಿತ ಯಜ್ಞನು ಸುರುಮಲ್ಪ ಚಿತ್ತಿನ ಪೊರ್ತುರು ಪಂಥ ನಡಪೊಡುಂದಂಡ ಕಲಾವಿದರು ಈ ರಂಗ ವೇದಿಕೆ ಅಕಲ ಚಾತುರ್ಪುರು ತೋಜವನ ಚಿತ್ತಿನ ಪೊರ್ತುರು ಅವಿನ ಸುಕುರ್ಮದ ದಿಷ್ಟಿಡು ತೂದು ಐತ ದುನ್ನ ಬಣ್ಣನು ಲತ್ತದು ಪೆಜಿದು ತಪ್ಪಲೇನು ಪುರ ನಾಡು ಪತ್ತದು ಎಡ್ಡಂತಿನೇನು ತಿರಿಪಾದು ಕೊರದು ತೀರ್ಪು ಕೊಟ್ಟು ಚಿತ್ತಿನ ಮಾಮಲ್ಲ ಪುಣ್ಯಾದಿಗದ ಬೇಲೆ ಮಲ್ತೊಂದುಲೇರು ನಮ್ಮ ತುಳು ರಂಗಭೂಮಿದ ತುಳು ಇಡೀ ಕಲಾ ಬದುಕದ ಸಾಂಸ್ಕೃತಿಕ ಪರಂಪರೆದ ಒಂಜಿ ರಡ್ಡು ಅಮರ್ ಸಾಧಕ ಬೊಳ್ಳಿಲು ಒಂಜಿ ಕಲಾ ಸಂಗಮದ ವಿಜಯ್ ಕುಮಾರ್ ಕೊಡಿಯಲ್ ಬಳ್ರಂಚಿನೆ ತೆಲಿಕೆದ ಬೊಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರು ರಡ್ಡು ಜನತ ಬಗೆಟ್ ಪಂಡ್ರೆ ಪೋಣಂದರೆ ಅವೇ ಇಡೀ ನಾವು ವಿಶೇಷವಾದ 50 ವರ್ಮ ನಾಟಕವನ್ನು ಕೊಡ್ತಿನಾರು ನಮ್ಮ ತೆಲಿಕೆದ ಬಳ್ಳಿ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿ ಕಾಡ್ರಿಂದಾಂಡ ಕರೀನ ಒಂಜಿ 40 ವರ್ಷದಿಂಚಿ ಬೆತೆ ಬೇತೆ ನಮೂನೆದ ಹೊಸ ನಮೂನೆದ ನಾಟಕಗಳನ್ನು ಕೊಡ್ತಿನಾರು ವಿಜಯ್ ಕುಮಾರ್ ಕೊಡಿಯಲ್ ಬಡ್ರು ಹೆಚ್ಚ ಪಾತ್ರೆಂದೆ ಆ ಎಲ್ಲಿ ಪಾತ್ರೆ ಕಲೆಗೆ ಮಲ್ಲ ಸೊಲ್ಮೆದ ಒಟ್ಟಿಗೆ ನಿಕಲ ಮಾತೆರ ಬರೋದು ಮೋಕೆದ ಒಡರಿ ಒಂಜಿ ಕಲಾ ವೇದಿಕೆಗೆ ಎದುಕೊಂದೊಂದಲೆ ಇತ್ತ ಕಲಾ ವೇದಿಕೆಗೆ ಜಪ್ಪರೆ ಉಲ್ಲೇರು ಮಾತೃಶ್ರೀ ಕಲಾವಿದರು ಅಕಲ ಸಂಗತಿ ದಾದಂದ ಪಂಡ ಒಂಜಿ ಕಲಾವಿದರು ಪಂಡ ರಾತ್ರಿ ಪುಲ್ಯಮಠ ನಿದ್ರೆ ಕಾಜರ್ದು ಜನಕಲ್ನ ಕಣ್ಣನ್ನು ಸಂಪು ಮಲ್ಪೇರು ಜನಕಲಿಗೆ ಖುಷಿ ಕೊರ್ಪೇರು ಅಕಲ್ನ ಬೇನೆನ ಮದಪೇರು ಅಂಚಿತ್ತಿನ ಕಲಾವಿದರನ್ನ ಬದುಕದ ಒಟ್ಟುಗು ಇನ್ನು ಸಾಮಾಜಿಕ ಜಾಲತಾಣ ಪನ್ಪಿನವು ಈ ಲೋಕಡೊರ್ಬಡಿ ಮಲ್ಲ ಮಟ್ಟಿಡು ಪಟ್ಟು ಪಸರಿದುಂಡು ಐತ ವಿಚಾರನ ಪತ್ತೊಂದು ಬರೊಂದುಲೇರು ದಾದ ಸಂಗತಿ ತೂಕ ಎದುಕೊಂಡ್ಗ ರಡ್ಡು ಕೈತ ಪಾತಿರಬೇಕು ನಂಬೆ ದೀಪು ಇಂದ ಕೋಡೆ ಕೋಡೆ ಓಮೂಲಂಜಿ ಕೈತಲೊಂಜಿ ಆಟ ಎತ್ತನು ಬೆ ಭಾರಿ ಪೊರ್ಲುದ ವಯಸ್ಸೊಂಬೆ ಆ ವೇಷನು ಪುರ ತೂನಗುಂಡತ್ತ ಎಂಕ್ ನಿನ್ನ ದುಂಬುದ ಪುರ ನೆನಪಾನಂಬೆ ಆ ರಂಗಸ್ಥಳಕ್ಕೆ ಪೋನಾಗ ಆ ನಿನ್ನ ನಾಟ್ಯ ಆ ರಂಗದ ಬಣ್ಣ ತಾದಂಬೆ ಆ ಒಂಜಿ ಏನು ಮೊಬೈಲ್ ಮಲ್ತದೀತೆ ಇಂದ ಇಂದ ತುಲಗೆ ತೋಜಿಂಡಾ ಅವೇಂಬೆ ದ ಈ ವೇಷ ತೂವಡಾನುಬೆ ಎಂಚಿನಂಬೆ ಅಣ್ಣ ಅಂಚಿನ ಕಾಲ ನನ್ನ ನಿನ್ನನ್ನು ತೂಪುನ ಎಂಚಿನಂಬೆ ದಾದನ ಅರ್ಥ ಹೊಂದಿಚ್ಚಿ ಇಪ್ಪಡ ಬೇಜಾರು ಮನ್ ಪೋಚಾವ పొర్తులాండత గిరిజ కాతొందుల్లలా బేగొంచి కూదు పొత్తు బరుడు ఉందంబೆ ಕುಸಲ ಈ ಬತ್ತಿನಂಬೆ ಗೊತ್ತಾಯ್ಚಿ ಮಗ ಅಕೆ ಯಾನು ಎಕ್ಕಡೆ ಬೈದೆ ದೀಪುಡ ಬಾತಿರುತ್ತೆ ಇರು ಉಲೈ ಅಡಿಗೆಡಿಪ್ಪರಂದು ಏನು ಮಂತಿ ಜಪ ಅಂತ ಮಗ ಗೊತ್ತಾಯ್ಚಿ ದೂರನ ಬಿದಳ್ಳಿಕೊಂಡು ಅವು ಇನಿ ಶನಿಯಾರತ್ತ ಸಂಘದ ಕಾಸು ಕಟ್ಟೈತಂಡೆ ಮಗ ಅಂಚ ಮೂಲ ಗಿರಿಜಡ ಪೋತು ಕೊರ್ತು ಬರ್ಕ ಬಂಟ ಬಿದ್ದಾಡ್ನಿ ಸಂಘದ ಕಾಸ ಅಂಚ ಚೆಮ್ಮಲದಿ ಒಂದಿಲ್ಲರು ಹುಷಾರಿಜ್ಜ ಅಂಚ ಒಂಜಿ ಸಾವ್ದ ಚೆಮ್ಮಂಬೆ ಕಮ್ಮಿಲ್ಲ ಅಪ್ಪುಜಿ ಒಂದು ಮರ್ದು ಇವರ ಮನಿಪದೆ ಕುಲ್ಲು ಐಕಪುರ ಮರ್ದು ಪೋಂಡ ಆವ ಉಚ್ಚುರು ಕಸಾಯ ಮಟ್ಟ ಪಂಡ ಸರಿ ಆಪುಂಡಡೆ ಅಕ್ಕೆ ಐನು ಪುರ ಸಸಾರ ಎಣ್ಣೆ వచ్చి ಇರು ಮರ್ದಗ್ ಬೋಡು ದುಂಬು ಒಂದು ಅಬ್ಬುರ ಬುಡ್ಲೆ ಒಂದು ಇರ್ದಾಲ ಎಣ್ಣೆ ಜರ್ನ ಏನೊಂಜಿ ಪನಡ ದಾದ ಮಗ ಎಂಕ್ಲೈನಿ ಬೇಲಕ್ಕೆ ರಜನೆ ಆ ಕಾಸನ ಗಿರ್ಜನಡಿ ಏನು ಕೊರ್ದು ಬರಡ ತಾಯ ಮಗ ನಿಕ್ಕ ಪೊಕ್ಕಡೆ ಬಂಗ ಎಂಚಿನಕ್ಕೆ ಬಂಗ ನೆರೆಕರ ತಗಲಿ ಉಪಕಾರ ಮಂತಿನ ಬುಕ್ಕೇರೆಗೆ ಅವತ್ತಂದೆ ಗಿರ್ಜನೆಲ್ಲ ದನ ಆತು ದೂರಜ್ಜಿ ಓ ಮೂಲೆತ್ತ ಕುರ್ದು ಬರ್ಪನೆ ದಾತುಂಡು ಇರ್ ಕೊರ್ಲೆ ಇರ್ ದೀಪನ ಕುರ್ದು ವರಿಯಾನ ಪೋರ್ಚುವಲ್ಲ ಕೊರ್ಲೆಂಚಿ ದಾದೆತ್ತಲ್ಲ ಎಂಕ್ಲೆಲ್ಲೆಪ್ಪಲೆ ಕೊರ್ದು ಬಲ ಒಂದೊಮ್ಮೆ ಐಟೆ ಕರಿವರದಲ್ಲ ಉಂಟೊಂದು ಪಂಡ್ಲ ದಟ್ಟೆ ಉಂಡ ಐಟೆ ಉಂಟು ಸರಿ ಸರಿ ಏನ್ ಬುಕ್ಕ ಬರ್ಪೆ ಬೈಯಾಗ ದೀಪು ಬರ್ಪೆ ಬಾ ಇಂಬೆವ್ರು ಇತ್ತಿನೆಟ್ಟು ನಂಗೆ ನಮ್ಮ ಮಂಗಲ ಗೊತ್ತಾಪುಜಿ ದಾದ ಬೇಲೆ ಪಂಡಲ ಯಾನ್ ಮಲ್ಪೆ ಪಂಡದ ಪಾರೊಂದು ಬರ್ಪೆ ಅವಂಚೆನ್ನ ಭಾಗ್ಯ ಬಲೆ ಬಡ ಪುಂಡ ಮಗ
10 ನಿಮಿಷವೇ ಮಗ ಗಂಜಿದಿ ತೆತ್ತೆ ಕೊರ್ಪವೆ ಏನ ಬಾಲೆ ದಾದ ಪಾತ್ರ ನಿತಿನ ಮಗ ಅಣ್ಣಡ ಪಾತ್ರ ನಿತಿನ ಮಗ ಅವು ಬರಿಟಿ ಬಾಡು ಇಂದು ಮಗ ಪಡೌಟ್ ಅಕ್ಕೆ ನಮಸ್ಕಾರ ಗುರ್ತದಿಕ್ಕೆ ಜಾನ್ ಇಜ್ಜತೆ ಎನ್ನ ಬದಲು ಕೀರ್ತನ್ ಬಂದು ಬೇರೆ ಕಿಶಾನ್ ಬಂದು ನಮಸ್ಕಾರ ನಮಸ್ತೆ ತುತ್ತು ಬರ್ಪಣಂಚಿನ ಒಂದು ಯೂಟ್ಯೂಬ್ ಚಾನಲ್ ಇದ್ದು ಬರೋದಿಲ್ಲ ಪಂಡ ಇರ್ನ ಮಗಕ್ಕೆ ಎಂಕ್ಲೆನ ಗುರ್ತೈತನ ದಾಯ ಪಂಡ ಆರು ದುಂಬು ವೇಷಪುರ ಮನ್ಪುಣಗ ನಮ್ಮ ಸಂದರ್ಶನ ಮಂತಿತ್ತ ರೀಸೆಂಟ್ ಆದ ಇಂಕ ವಿಚಾರ ಗೊತ್ತಾಯ್ನೆ ಇಂಚೆಂಚ ಆತನ ಪಂದು ಮಸ್ತ್ ಬೇಜಾರಂಡಕ್ಕೆ ಅಂಚೆ ಎಂಕ್ಲೆಡ್ದು ದಾಲ ಸಹಕಾರ ಮಲ್ಪೊಲೆ ಪಂದು ಎಂಕ್ಲು ಬರ್ತನೆ ಇದು ಇರ್ ದಾಲ ತಪ್ಪೆನಿಜಿಂದ ಎಂಕ್ಲು ಚೂರು ವಿಡಿಯೋ ಪೂರ ಮಂತು ನೋಡ್ಯ ಅಂಚತ್ ನಿಕ್ಲ ಈಡಿಯ ಮತ್ತ ಮಲ್ಪುನಾಗ ಏನ ಸೀರೆಲ್ಲ ಶೋಕಿಜ್ಜಿ ಇಂಕ ಎಡ್ಡೆ ಪೂಜ್ಯತೆ ಮಲ್ಲೆಕ್ ಜಕ್ಕ ಐಟದಾಯ್ತು ಉಂಟು ಅತ್ತೆ ನಮ್ಮ ಮುಖ್ಯ ಉದ್ದೇಶನೇ ಜನಕ್ಲೆಗೆ ನೈಜತೆಯನ್ನು ತೆರಿಪಾದು ಹೊರ್ಪುಣ ಅಂಚಾದ ಇರು ಎಂಚೋಲ್ಲ ರಂಚನಿಪ್ಲ ಇಟ್ಟು ದಾಲ ಸಮಸ್ಯೆ ಹೆಚ್ಚಿ ದಾಯ ಪಂಡ ಜನಕ್ಲೆಗ್ಲ ಚೂರು ಅರ್ಥ ಆಪುಣಪ್ಪಾಗ ಇದು ಎಂಕ್ಲೆ ಕೆಲವು ಪ್ರಶ್ನೆలు ಎನ್ಕೇನು ಆ ಪ್ರಶ್ನೆಲಿಗೆ ಇತ್ತಿನ ಲೆಕ್ಕ ಪಂಡರ್ ನಾನು ಅತ್ತೆ ಬೇರೆ ದಾಲೆಚ್ಚಿ ಮಂಡೇಶ ಅನ್ಪೊಚ್ಚು ಶುರು ಮಾಡ್ಬೇಕಲ್ಲ ನಮಸ್ಕಾರ ವೀಕ್ಷಕರೇ ಯಾನ್ ನಿಗ್ಲಿನ ಮುಖ್ಯದ ಕೀರ್ತನ್ ಶೆಟ್ಟಿ ಇನಿ ನಮ್ಮ ಕಲಾವಿದರಿನ ಬದುಕು ಕಾರ್ಯಕ್ರಮ ನಿಗ್ಲಿಗೆ ಪರಿಚಯ ಮಂತೊಂದಿಪ್ಪುನ ಕಲಾವಿದರು ದೀಪು ಬೇರ್ನ ಬಂಗದ ಜೀವನದ ಬಗ್ಗೆ ಆರ್ನ ಅಮ್ಮಡನೆ ಪಾತೆರ್ಗ ಬಲಿ ಆಕೆ ಈರ್ನ ಮಗನ ಬಗ್ಗೆ ಈರ್ನ ಒಂಜಿರ ಅಡ್ಡು ಪಾತೆರ ಪಾತೆರ ದಾನೆ ಪನಂತೆ ಇಂಬೆ ಕಾಲಿಯನ್ನ ಮಗೆ ಆದಿತ್ತೆಜೆ ಇಲ್ಲದ ಕಣ್ಣಾದಿತ್ತೆ ಕಾಲೇಜಿಗೆ ಪೋಂದಿತ್ತನಲ್ಲ ಇಲ್ಲದ ಜವಾಬ್ದಾರಿಗೆ ತಂದಿತ್ತೆ ಅಣ್ಣ ಅಂಚಿತಿ ನನ್ನ ಬಾಲೆಗ ಇತ್ತೆ ತುಲೆ ಆಕೆ ಇರು ಸಮಾಧಾನ ಮಾಡ್ತೊಲ್ನೆ ದಯಪಂಡ ಎಂಕ್ಲೆ ಗೊತ್ತಿಪ್ಪನ ವಿಚಾರ ಈರ್ನ ಮಗನ ಬಗ್ಗೆ ಪೂರ ಅರ್ಧಮರ್ಧ ಅರಿಗೆ ಇಂಚ ಆತನು ಬಂದು ಮಾತ್ರ ಎಂಕ್ಲೆ ಗೊತ್ತುಂಡತ್ತಂದೆ ಅರಿಗೆ ದಾನೆ ಕಾರಣ ಇಂಚ ಯಾರ ದಾದ ಕತೆ ಬಂದು ಈರೆ ಪಂತವರ್ನ ಪ್ರೇಕ್ಷಕರಿಗೆಲ್ಲ ಚೂರು ಅರ್ಥ ಆತು ಕಾರಣ ಪಂಪೆ ಎನ್ನ ಮಗೆಲ ಹುಷಾರಿತ್ತೆ ಎಟ್ಟೆ ಕಲ್ತೊಂದಿತ್ತೆ ಅಂಡ ಐಗೊಂಚ ಮರಲಿತ್ತೇನೆ ಅಂಚ ಬಂದವು ಹಾಳು ಮರಲಿಂದತ್ತು ಎಡ್ಡೆ ಮರಲೆ ಯಕ್ಷಗಾನದ ಮರಲು ಬಗೆಲೆ ಕಾಲೇಜ್ ಕತ್ತಲೆಗ ಆಟ ಬಣ್ಣ ಬಣ್ಣದ ಬದುಕಡು ಜೀವನ ಇಂಚನೆ ಖುಷಿ ಇಟ್ಟು ಸಾಗೋತಿತ್ತಂಡು ಆಂಡ ಒಂಚಿ ದಿನ ಅಮ್ಮ ಅಮ್ಮ ಒಂದು ಯಾಬಿದಾಡಿಯೇ ಒಂದು ಇನ್ನು ಆಟೋ ಅಂತ ದೂರಡುಂಡಮ್ಮ ಬಣ್ಣಗೊಂತೆ ಪೊರ್ತಾವು ಅಮ್ಮ ಯಾಬಿದಾಡಿಯೇ ಒಂದೊಬ್ಬೆ ದೀಪು ಒಂದು ಬೇಲ ನಿಕ್ಕೆ ಏತು ಬಂಡಲ ಭಾಷೆ ಅರ್ಥ ಪೂಜಾತ ಆ ಯಕ್ಷಗಾನ ಮತ ಬೋಡ್ಸಿ ಪಂಡ ಕತ್ತಲೆಗೆ ಆಟಕ್ಕೆ ಹೋದು ನಿದ್ರೆ ಕಚೇರಿದು ಬಲ್ಪು ಗೇರೇನ ಬೈಕ್ ಹಿಡ್ಪುರ ಬರ್ಪುನ ಬೋಡ್ಸಿ ಮಗ ಆ ಕತ್ತಲೆದ ಬೇಲಿ ನುಂತಲ್ಲ ಯಾವು ಅಮ್ಮ ದೇ ಅವಿ ನಾನು ಬೇಲೆ ಬಂದು ಎನ್ನುಜಿ ಅಮ್ಮ ಅದೇ ಇರೇ ಗೊತ್ತುಂಡೆ ಅಮ್ಮ ಮೋನೆಗೆ ರಂಗು ಬಾರ್ದು ಕಾರು ಗೆಜ್ಜೆ ಕಟ್ಟದು ಆ ರಂಗಸ್ಥಳಕ್ಕೆ ಪೋನಾಗ ಆಯ್ತು ತಿಕ್ಕನು ಖುಷಿ ಅಮ್ಮ ಏತ್ ಕಾಸು ಕೊರಡ ತಿಕ್ಕಂದಮ್ಮ ಅವನ್ ಚತ್ತು ಮಗ ಅಮ್ಮ. ಇರಿಗಿತೆ ಅನೇತು ಬಂಡಲ ಅರ್ಥ ಪೂಜಿ ಬಾಲೆ ಸುಮಿತ್ರಕ್ಕ ಆ ಸುಮಿತ್ರಕ್ಕ ಚಂದ್ರಣ್ಣ ಹಾ ಬಲೆ ದೀಪು ಕಾಲೇಜ್ ಬಿದ್ದಾನೇನವೇ ಅಂದ ಹೋಗ ಮುರಣಿದ ಯಕ್ಷಗಾನ ತುಯ್ಯೆ ಭಾರಿ ಬೊರ್ಲಾತಂಡು ಭಾರಿ ಬೊರ್ಲದ ವೇಷಣ್ಣ ಅಂದೆ ಸುಮಿತ್ರಕ್ಕ ಆ ಮುರಣಿ ಅಂಕದಡ್ಕಾಡು ಒಂಜಿ ಆಟ ಅಂಡು ಆ ಎಂಚಿ ವೇಷೆ ಅಂದೆ ಮಾತಿರ್ಗೆ ಎತ್ ಜನ ಗೊತ್ತುಂಡೆ ತುಯ್ಯಾರೆ ಭಾರಿ ಬೊರ್ಲಾತನ್ವೆ ಇನ್ನೋಲು ಇನಿ ಮೂಡವಿದ್ರೆ ಹಾ ಎಡ್ಡೆ ಮನ್ಪ ಅಂಚ ಮಾಮ ಪರ ಹಿಂಗೆ ಕಾಲೇಜಿಗೆ ಪೊಡ್ತಾನೆ ಪಿದಾಡ್ಬೆ ಹಾ ಆವ ಅಮ್ಮ ಬರ್ತೆ ಆವು ಮಗ ಒಂದೊಮ್ಮೆ ಜಾಗ್ರತೆ ಅವಮ್ಮ ಸುಮಿತ್ರಕ್ಕ ಆ ಇಂಚಿನ ಮಗನ್ ಪಡ್ಯಾರೆ ಇರು ಪುಣ್ಯ ಮಂತಿ ಪೊಡಿಯೆ ಭಾರಿ ಎಡ್ಡೆ ಹುಡುಗಿ ಈರ ಪಣ್ಪುಂಡ್ಲ ಸತ್ಯ ಚಂದ್ರಣ್ಣ ಆಂಡ ಇಂಕೊಂಚಿ ಪೋಡಿಗೆ ಈತಿಯಲ್ಲೇ ಪ್ರಾಯಡ್ ನಿದ್ರೆ ಕಜಿರ್ನ ಮತ್ತ ಆ ತೆಡ್ಡೆ ಎತ್ತತೆ ಆಂಡ ಆಯೆ ಯಾನ್ ಪನ್ನವೆ ನೋಲ್ಕೇನ್ಪೆ ಇರು ಐಕ್ ಮಂತ ದಾಯ ಮಂಡೆಚವನ್ ಪರ್ ಆ ಎಡ್ಡೆ ಹುಡುಗಿ ಮಾತೆರ್ಲೆ ಕತ್ತು ತುಲೆ ಜೋಕ್ಲೆಗ್ ಒಯ್ಟ್ ಆಸಕ್ತಿ ಉಂಡು ಐಟ್ ಬುಡೋಡು ಅಂಚಪುರ ದಾಲ ಮಲ್ಪೈ ಆಲಿ ಕೆಲಸದಾಲ ಮಲ್ಪೈ ನಮ್ಮ ಊರಿಗೂ ಎಡ್ಡೆ ಪುದರ ಗಣಪೆ ಅವನ್ ಜಂಕ ನಂಬಿಕೆ ಉಂಡು
ದೇ ಸುಮಿತ್ರಕ್ಕ ತೋಟಡ ಮಸ್ತ್ ಬೇಲೆಂಡು ಯಾನ್ ಬರ್ಪೆ ಒಂದು 2 ನಿಮಿಷ ಚಾದಿ ಇಡ್ಬೇಂದು ಬುರ್ಚಿ ಬುರ್ಚಿ ಇತ್ತೆ ಸಂಘದ ಕಾಸುಲ ಕಟ್ಟಿರ ಉಂಡು ಕೋದು ಬುಕ ನಿಲ್ಲಡೆ ಪೋಪೆ ಕಾಂಟ ಬಯ್ಯ ನಗ ಬರ್ಪೆ ಬರ್ಪೆ ಅವಣ್ಣ. ಅವೇ ಅತ್ತಕ್ಕೆ ಇರು ಪಂಡೊಂದಿಪ್ಪನೆಕ್ಲ ಇರ್ನ ಮಗಕ್ಕಿಂಚ ಆಯ್ನೆಕ್ಲ ದಾದ ಸಂಬಂಧ ಬಂದೆಂಕ್ಲಿಗೆ ಅರ್ಥ ಹೊಂದಿச்சு ಸಂಬಂಧ ಉಂಡು ಆನಿ ಅಂಚ ಪಂಡದು ಪೋಯಿನ ಎನ್ನ ಬಾಲೆ ಮನದನಿ ಈ ಪಲ ಬರ್ಪುನ ಪೊರ್ತುಗ್ಲ ಪತ್ತಿಜೆ ఆయన ఫోనుల తిక్కొందిచ్చాడు మస్తు పొర్తు కరీదు ఇంకొంచెం ఫోన్ బత్తడు ఇర్న మగకు యాక్సిడెంట్ ఆతడు ఆ హాస్పిటల్ డల్లే పెట్టారు ఐడ్దు పక్క ఎన్న బాల ఇంచనే తులి ఇంచనే ತುಯ್ಯರತ ಇಂದು ಒಂಜಿ ಬಂಗದ ಕಲಾವಿದನ ಬಂಗದ ಬದುಕದ ಕತೆ ಈ ಬದುಕು ದುಂಬುದಲೆ ಕಾವಡಾಂಡ ನಿಗ್ಲನ ಸಹಕಾರ ಬೋಡಾಪುಂಡು ದಯಮಲ್ತದ ಸಹಾಯ ಮಲ್ಪಲೆ ಅಂಚನೆ ಒಂಜಿ ರಿಕ್ವೆಸ್ಟ್ ದಯಮಲ್ತದ ನನ್ನ ದುಂಬುಗು ವಾ ಕಲಾವಿದಿರಲ್ಲ ನಿದ್ರೆ ಕಜ್ಜೆದ್ದು ಟ್ರಾವೆಲ್ ಮನ್ಪುನಾಗ ಚೂರು ಜಾಗ್ರತೆ ಮಂತೊನ್ನೆ ದಯಪಂಡ ನಿಗ್ಲೆನ್ನ ನಂಬುದು ಇಲ್ಲಲ್ದಾಗ್ಲಿಪ್ಪುವೇರು ಸೊಲ್ಮೇಲೆ ಅಕ್ಕೆ ಯಾನು ಪನ್ಪುನೇನು ಪಂತೆ ಈರೊಂಜಿ ರಿಕ್ವೆಸ್ಟ್ ಮಂತು ಉಂಡ ಜನಕ್ಲಿಗೆ ಅರ್ಥ ಆಗ್ತದನ್ನ ದಾದ ಪಣ್ಪುನ್ ನಿಕ್ಲು ಮಾತೆರ್ಲ ಸಹಾಯ ಮಲ್ತೇಂಡ ಎನ್ನ ಬಾಲ ಹುಷಾರಾವೆ ಹುಷಾರಾವೆ ಬರ್ಪಕ್ಕ ಆರೆಂಕ್ಲೇನ್ ಬಿಡ್ತು పోదు ಇರೋ ವರ್ಷ ಕರೆಂಟ್ ಅವನ್ ದಾದ ಅಂದು ಪಣ್ಪುನು ಸುಮಿತ್ರ ಸುಮಿತ್ರ ಜಲಸಕ್ಕ ನಿಕ್ಕು ಇಚ್ಚಿ ದಾಲ ಇಚ್ಚಿ ಪಣ್ಲೆ ಅಂದು ಅವೇರೋ ಬರ್ತನೆ ಅವ್ವ ಇರೋ ಚಾನಲ್ ದಕ್ಲಿಗೆ ಚಾನಲ್ ದಕ್ಲ ಅಕ್ಲಿಗೆ ಬರ್ತನೆ ದಾದನ ನಮ್ಮ ಬಾಲೆದ ಮರ್ದಗ ಕಾಸು ಮಲ್ತು ಕೊರ್ಪೆರಿಗೆ ಅಂದ ಅಪ್ಪಗ ನಮ್ಮದಿ ಪೂಸರಪ್ಪೆ ದಾದನ ನಂಬಿ ದೇವರೊಂಜಿ ಕೈ ಬುಡ್ ಪೂಜೆರೆ ಬಂಡದೊಂಜಿ ನಂಬುದೇ ಅನ್ ಕೈ ಬುಡೇರು ತೂಲ ಬೋಡಂಡ ನಮ್ಮದಿ ಪುದುಂಬುದ ಲೆಕ್ಕ ನಡಪ್ವೆ ಪಾತೆರುವೆ ಕಾರ್ಗ ಗೆಜ್ಜೆ ಕಟ್ಟದು ಮೋನೆಗೆ ರಂಗ ಪಾಡ್ದ ರಂಗ ಚಲಸಕ್ಕ ಯಾವ ಏ ಉಂತಲೆ ಇತರ ಏಸ ಕಟ್ಟದ ಐನವೇ ಯಾವ ಏಸಗೆ ಏಸ ನಾನು ಪಂಡು ನಾವು ಹಳೆಗೆ ಬೇಜಾರಂಡ ಅಂದು ದೀಪು ನಾನು ಬರ್ಪೆ ಮಗವ ಸುಮಿತ್ರ ನಾನು ಬರ್ಪೆ ಅವ ಅವು ಹಲೋ ಅಂದಂದಂದಂದಂದು ಸರಿ ಸರಿ ದೇ ಬರ್ಪುನ 14 ಓಟು ಅವು ಕರಿಯಡು ಬುಕ್ಕ ಈರ ದಾತ ಪುರ ಬಿಡು ವ್ಯಸ್ತ ಮಂತ್ ತೋರ್ಪೆ ಇರಿದಾಲ ಮಂಡೆ ಚಂಪುಚ್ಚಿ ಸರಿ ಸರಿ ನಾನು ಚೂರು ಫೀಲ್ಡ್ ಬೈದೆ ಸರಿ ಸರಿ ದೀಪ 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 ಅಣ್ಣ ಅಲ್ಪ ಪಡಿಲ್ಡ್ ಬ್ಯಾನರ್ ಪಾಡ್ದಾತಂಡು ಪಾಡ್ದಾರತ ಅವು ಪಾಡ್ದಣ್ಣ ಅವು ಮೇನ್ ಜಂಕ್ಷನ್ ಮಾರೆ ಅಲ್ಪ ಒಂಜಿ 30 ಇಲ್ಲು ನಂಗೆ ಮೇನ್ ಅಲ್ಪ ಅಂದ ಅವು ಮಿಸ್ ಆಯ್ರ ಬಲ್ಲಿ ಬುಕ್ಕ ರಮೇಶಪುರ ಫೀಲ್ಡ್ ಪೋತಾತ ಅಕ್ಲಿ ಪೋತೇರಿ
ಸರಿ ಮಾರೆ ಈರ್ ದಾಲ ಮಂಡೇಚ ಅನ್ಪೊಜ್ಜಿ ಈ ಸತಿ ಓಟು ಮಾತ್ರ ಇರೇಗೆ ಈ ಆತು ಪಂಡ ನಂಗೆ ಖುಷಿ ಆಪುನು ಮಾರೆ ನಮ್ಮೆತ್ತೆ ಬತ್ತನ ಏರ್ ನಡೆ ಪಂಡ ದೀಪು ನಡೆಗೆ ಮುರಡಿ ಬಂಡಾತ ದೀಪು ನಡೆ ಬರೋಣ ಅಂದ್ ದೀಪುಲ್ಲೆ ಕಲಾವಿದೆ ಆತ ಅಂದಪ್ಪ ಯಕ್ಷಗಾನ ನಡೆ ಅಂತ ಅಂದು ಬಲ ಬಲ ಅಕ್ಕ ನಮಸ್ಕಾರ ನಮಸ್ಕಾರ ಏರನ್ನು ಗುರ್ತದಿಕ್ಕಣ ಆ ದೀಪು ಎಂಚಲ್ಲ ಮನಸ್ಸು ಕುರುನಾತೇನ ಅಂದಂದೆ. ಮೋನಡು ಪೂರ ಆತಲಿ ಎಂಚೂರು ಉಚ್ಚಿಲಕ್ಕ ಆ ದಾರ ಮಂಡೆ ಚಂಪೊಚ್ಚ ಅವಕ್ಕ ಪೂರ ಸರಿಯಾಪುಂಡು ಎಂಚ ದುಂಬುರ್ದು ಹುಷಾರಾತೇನ ಇಜ್ಜಿ ಅಂಚನೆ ಉಲ್ಲೆ ಇರ್ದಲ್ಲ ಮಂಡೆ ಚಂಪೊಚ್ಚ ಐಕ್ ಪೂರ ವ್ಯವಸ್ಥೆ ಆನ್ ಮನ್ಪೆ ಅವನ ಚಂದ್ರ ಅಂದ ಅಂದ್ ಬರ್ಪನ 15 ತಾರೀಕಿಗೆ ಮೇಲೆ ಆಸ್ಪತ್ರೆ ಎತ್ನೋಪ ಪೂರ ಹುಷಾರಾಪುಂಡು ಕಾಸ್ತ ಬಗ್ಗೆ ಉಂಜಿ ಇರ್ ಮಂಡೆ ಚಂಪೆರ ಬಲ್ಲಿ ಪೂರ ಎನ್ನೋ ವ್ಯವಸ್ಥೆ ಅವಂದ ಈಗಲ್ಲ ಬುಲ್ಪೊಚ್ಚಕ್ಕ ದಾಲ ಮಂಡೆ ಚಂಪಿ ಪೂರ ಸರಿಯಾಪುಂಡು ಅವೇ ಅಲ್ಲಕ್ಕ ಒಂಚೂರು ನೀರು ಹೊಡಿತೀನಿ ಆ ಕಣಪ್ಪೆ ನಮ್ಮ ಚಂದ್ರ ಪುರ್ತುಲಾ ನಂಬೆ ಆರ್ನ ಕಾಲ್ ಬೇತೆ ಬರೋದು ವಕೀಲೇರ್ನ ನಾನು ತೇರ್ನಿಲ್ಲಡೆ ಬೋಪುನ ನನ್ನ ಚಂದ್ರ ನನ್ನ ಇಲ್ಲಡೆ ಬರೋಂಡು ಅದಾಡಿ போய் ತಿರ್ತಲ್ಲ ಅಣ್ಣ ಒಂದೇ ಚೆಂಬುಡು ಕೊಡ್ತಾರ ನೆಡ್ ಎತ್ತೀನಿ ಆ ಒಂಚೆ ನಿಮಿಷ ಓ ಮೇಲ್ ಕಾಲ್ ಮಾರ ಯಾರನ್ನ ಮಂಡೆ ಚಾಪುಂಡು ಸಲ ಒಂದಣ್ಣ ನಮ್ಮ ಚಂದ್ರವರ 19 ನಮ್ಮ ಚಂದ್ರ ತುಕೊಂಡು ಪಡದೆ ಬೋದುಗ ಎಲ್ಲರ ಬ್ಯಾನರ್ ಪಾಡ್ರಾವು ಅಕ್ಕ ಇಂದೆ 500 ರೂಪಾಯಿ ಉಂಟು ಬಾಲೆಗೆ ದಾಯ್ತ ಬೋಡಿ ಇದೆತ್ತಿಗೋರ್ಲಿ ಪತಲ್ಲಿ ಅಣ್ಣ ಒಂಜಿ ಫೋನ್ ಕೊಡ್ತಾರ ಈ ಒಂದು ಮೊಬೈಲ್ ಹೊಣತ್ತು ಜನ ಮಾರೆ ತೆದಲ್ಲಕ್ಕ ಈ ನಾಮೋಸ್ ದಲಮನ್ ಪುರ್ಚಿ ಸರಿ ದಪ್ಪು ಸರಿ ಬತ್ನದ ಎಡ್ಡೆ ಬತ್ತು ನನ್ನ ఆయన పాటుದ గ్రూప్ ಪೂರ ಬಾಡು ಪೂರ ವೈರ ನೋಡು ಅಂಚಂಡ ನಂಕ ನನ್ನ ಪುರ್ತಾಂಡು ಅಲ್ಲಿ ನಾನು ಸುಮಾರು ಇಲ್ಲೋಡೆ ಜೋಪ ಆರಂಡು ಅಂಚ ನಂಕ ನನ್ನ ಪಿದಾಡು ಅಕ್ಕ ಒಂದು ಪಲ್ಲೆಕ ಪಂಡ್ರ ಒಂಜಿ ಮರತ್ತುಂಡು ದಾದ ಪಂಡ ಬಯ್ಯನಗ ಚಂದ್ರ ಈರನ ಇಲ್ಲಡೆ ಬರ್ವಿ ನಂಗಿದ್ದ ಪುರ್ಸೋತಿಜ್ಜತಿ ಈರೊಂಜಿ ಈರನ ಬಂಗದ ಬಗ್ಗೆ ఆయన ಎದುರು ಪನ್ನ ನೋಡು ಆಯ ಏನು ಸೋಕದ ವೀಡಿಯೋ ಮಲ್ತದೆ ಹೆಂಗೆ ಕೊರಪ್ಪಿ ಏನ ಪಾಟಿದ ಗ್ರೂಪ್ ಪೂರ ಪಾಡ್ಬೆ ಈರೇಗ್ಲೇ ಹೆಲ್ಪ್ ಆಪುಂಡು ಐರ್ದಾಸಿ ಎನ್ನ ಓಟದ ಪ್ರಚಾರಕ್ಕೆ ಮಸ್ತ್ ಹೆಲ್ಪ್ ಆಪುಂಡು ಅಂಚ ಸರಿ ಅಂಚನಕ್ಕ ಬರ್ಬೇನೆ ದೀಪು ಬರಡಾ ಪಲ್ಲೆಕ್ಕ ಓಟೊಂಜಿ ಮರ ಪುರ್ಚಕ್ಕ 14 ತಾರೀಕಿಗೆ ನಮ್ಮಕ್ಕೆ ಈ ಸಲ ಪಲ್ಲೆಕ್ಕ ಇರೋ ಸಂಗಡ ಪುರ ಪಲ್ಲೆ ಅವೇ ಬರ್ಬಂಚಣ್ಣ ಹೋಯ್ ಮೇ ಚಂದ್ರ ಹೋಯ್ ನಾನು ಅಡೆ ರಡುಮುಜಿ ಇಲ್ಲಡೆ ಪೋಡತ್ತ ಐನಿಲ್ಲ ಬರೋಂತೋಲಿಯಾ ಕಾಸು ಕಮ್ಮಿ ಅಣ್ಣ ಇಜ್ಜಿ ಕಮ್ಮಿ ದಾಲ ಆತಜ್ಜಿ ಒಂದೇ ಈರ್ಕೋರ್ನ ಇನ್ನೋದೇಕ್ 100 ರೂಪಾಯಿ ಸೇರ್ಸಾದೆ ನೆಟ್ ಆಚಿನೋದುಂಡು ಒಂದೇ ದೆತ್ತೊನ್ಲೆ ಒಂದೇ ಈರ್ನ ನಾಟಕಗ ಬೇತೆ ಜನ ನಾಡ್ಲೆ ಈರ್ನ ನಾಟಕಡ್ ಇಂಕ್ಲಿನ ಪಾತ್ರಧಾರಿ ಮಲ್ಪೊಡ್ಸಿ ಯಾವ ನಿಕ್ಲಿನ ಉಪಕಾರ ಇಂಕ್ಲಿನ ನಾತಿಗೆ ಬದುಕೆರೆ ಬಿಡ್ಲೆ ತಿಂದ್ರೆ ಗತಿ ಜನ ನೆಕ್ಕದಲ್ಲ ಕಮ್ಮಿಜ್ಜಿ ಓಡೆ ಪುರ ಲೆತ್ನರ್ಪ ಮಾರೆ ಹೋಯ್ಯ ಸುಮಿತ್ರಕ್ಕ ಅಲ್ಲ ಏನ್ ಮುರಾನಿ ಆತ ಪನ್ನ ಇರ್ ಬುಲ್ಪೊರ್ಚಿದ್ ದಾಯ್ತಕ್ಕೆ ದೂರ ಬಂಗ ಸರಿಯಾಪಣ ಪನ್ನತ ಅವು ಇತ್ತೆ ಬತ್ತನಗ್ಲಿ ಏರು ಗೊತ್ತುಂಡ ಮಲ್ಲ ಜನಿ ಅರ್ಧಾದ ಗೊತ್ತುಂಡ ಎಂದು ಮಸ್ತ್ ಜನಕ್ಕೂ ಬರ ಸಹಾಯ ಬರ ಮಲ್ಪಿರು ಇಂಚಿನ ಬಂಗತ್ತಿನಗ್ಲಿಗೆ ಈರ್ ದಾಲ ಮಂಡೆ ಬೆಚ್ಚ ಅನ್ಪರ್ಚಿ ಅಂದ್ರೆ ದೀಪುನ ಬಂಗ ಪೂರ ಕರಿಂಡು ದೀಪು ಹುಷಾರ ತುಂಬುದೆಲ್ಲ ಕಪ್ಪಿ ಈರು ಬುಲ್ತೊಂದಿತ್ತಾರಂಡ ಇವ್ರು ಬುಲ್ತೊಂದೇ ಪಡಾಂಡು ಅಂದಿಯಾ ಈ ಬಣ್ಣ ಸತ್ಯ ಅರು ಬಾರಿ ಮಲ್ಲ ಜನ ಅರೇತು ಮಲ್ಲ ಜನ ಪಡೆದು ಎಂಕಿನಿ ಗೊತ್ತಾಂಡು ಇಂಕ 500 ರೂಪಾಯಿ ಕೊರ್ತು ನಾಟಕ ಮಲ್ಪೆರೆ ಪಂಡರಿಯ ನಮ್ಮ ಮತ ಪಾಪದಕ್ಲತ ಮಾತಿರಗ್ಲ ಸಸಾರ ಅತ್ತು ಇರು ದಾದ ಬಣ್ಣೊಂದುಲ್ಲಾರ ಅರ್ಥ ಒಂದಿಜ್ಜಿ ಅತ್ತು ಆರು ಬತ್ತದ ದೀಪಗೂ ಸಹಾಯ ಮಲ್ಪಿರು ಅನ್ನದಿತ್ತೆ ಅಂಡ ಆರು ಮುಲ್ ಬತ್ತದ ಈರಡ ನಾಟಕ ಮಲ್ಪಿರ ಪಂಡೇರ ಬುಡ್ಲೆಕ್ಕ ಬುಡ್ಲೆ
ಪಾಪದಾಗ್ಲು ಬಂಡ ಕೆಲವರಿಗೆ ಅಂಚನೆ ಬಿಡ್ಲೆ ಇಂದು ಅಕ್ಕಲು ಮಲ್ತಿದ್ದು ಸಹಾಯ ಮಲ್ತಿದ್ದೇನೆ ಬಿಡ್ಲೆ ನಂಗೆ ನಮ್ಮದು ಆಯ್ತೆಗೆ ಬಂಗ ಬರ್ಪನ ಅಂದ್ರೆ ಇತ್ತೇನೊಂಜಿ ಟಿವಿಡು ತೂದು ಬರ್ತೀನಿ ಇಂದು ಮುರಣಿಯರ 2 ಜನ ಯೂಟ್ಯೂಬ್ದಾಗ್ಲು ಬತ್ತಿತ್ತೇರ್ದುಲೆ ಅಕ್ಕಲೇನು ಬುಕ್ಕೊಂಜಿ ಚಾನಲ್ದಾಗ್ಲು ಇಂಟರ್ವ್ಯೂ ಮಾಡ್ತಂದುಲ್ಲರಿಗೆ ಒಂದು ದಾದೆ ಒಂದು ಮಸ್ತ್ ಸಹಾಯ ಬರೋ ಬತ್ತನ ನಂಗೆ ಬತ್ತನ ಪೂರ ಬಂಡೊಂದುಲ್ಲ ಇರೋಳು ಎದ್ದು ಖುಷಿ ಅನ್ ಗೊತ್ತಿಲ್ಲ ಐಕೇನು ಪಾರಂದ ಬತ್ತನೆ ದೀಪ ಹುಷಾರಪ್ಪೇತ ಇದಾದ ಪನ್ಪುಣ್ಯ ಈರಿಗೆ ಸಹಾಯ ಎಂಚಿನ ಸಹಾಯ ಈರು ಮರತ್ತರದನ್ನ ಅಂದ್ರೆ 3 ಜನ ಬತ್ತನ ತುಲೆ ಅಂದು ಎಂಚಿನ ತುತ್ತು ಯೂಟ್ಯೂಬ್ ಚಾನಲ್ ಅಕ್ಲ ಬತ್ತಿ ನಂದಿಯ ಅಡ ನಂಗೆ ವಾಸಹಾಯ ಲಾತಿಜಿ ನಮ್ಮ ಅಂಚನೆ ಇಲ್ಲ ಆ ಪಂಡ ಅಕ್ಕಲಂಚನೆ ಮುಲು ಮಾತಿರ್ಲ ಅಕ್ಕಲಕ್ಕಲ್ನ ಪ್ರಚಾರಕ್ಕೆ ಬೋಡಾದು ಎಂಕ್ಲಿಗೆ ವೀಸ ಕಟ್ಟ ಅಂತಲ್ಲೇರಿಯ ಆತೆ ಬೇದಾಲ ಇಚ್ಚಿ ಆತೆ ಅದು ಇದಕ್ಕೆ ಮನಸ್ಸಿಗೆ ಬೇಜಾರು ಮನ್ಪೊಡು ಬಂದು ಏನು ಪನ್ನತ್ತು ಅದು ಏನು ಇತ್ತು ತೂಯಿನಿ ಅಕ್ಲು ಮಸ್ತ್ ಸಹಾಯ ಮಲ್ತಿರಂದು ಬಾರಿ ಬಾರಿ ಪನ್ನೊಂದುಲ್ಲೇರು ಅಂಡ ಮುಳುಗ್ ಬತ್ತನೆ ಬುಕ್ ಗೊತ್ತಾಯಿ ನಂಗೆ ದಾಲ ಸಹಾಯ ಮಲ್ತಿಜರು ಇಪ್ಪಡೆ ಬಿಡ್ಲಕ್ಕೆ ಅಂಚಿತ್ತನ ಚಾನಲ್ ಪುರ ಸುಮಾರುಲ್ಲ ಇರ್ದು ಆದವನ್ ಪರು ಪಜ್ಜಿರ್ದೆಲ್ಲ ಕೊಂಜೊಂಜಿ ಪುಟ್ಟೊಂದುಲ್ಲ ಅಂಡ ಮಾತ ಹಾಳಿಂದ ಪಂಡ್ರ ಅಪ್ಪಜಿ ಎಡ್ಡಿಂದ್ರಾಗ್ಲಿ ಉಳ್ಳೇರು ಎತ್ತ ಉಳ್ಳೇರು ಎತ್ತ ಜನ ಸಹಾಯ ಎಲ್ಲ ಮಲ್ತೇರು ಅಂಡ ಇಂಚಿತ್ತನ ಅಕ್ಕಲ್ನ ಬೇಳೆ ಬೇಯರ ಬೋಡತ್ತು ಬಡವರೇನು ಗೊಬ್ಬನ ಸಾಮಾನ್ದೆಲ್ಲಕ್ಕ ಬಳಕೆ ಮಂತೊಂಡಿರ ಏರು ಹಾಳು ಏರು ಎಡ್ಡೆ ಅಂತ ಎಂಚ ನಾಡ್ಬತ್ತನ ಬಲ್ನೆಗೆ ಬಿಡ್ಲೆ ಇರ್ದ ಹಾಯಿ ಬಂಗೋಡು ಇರ್ದ ಹಾಯಿ ಬುಲ್ಪೋರು ನಾನು ಬುಲ್ಪೋಡು ಅಂದಿಜ್ಜಿಂದೆ ಏಲ್ಲ ಅಮ್ಮಲ ಮೂಲೆ ಎಲ್ಲ ನೆರೆ ಕರೆತ ನಿಕ್ಕಲೆಗೆ ಏಪ ಬೋಡು ಎಂಚಿನ ಬೋಡು ಎಂಕ್ಲ ಸಹಾಯ ಮಲ್ಪ ದಾಲು ಬೋಡಿ ಪೋರ್ಚಿ ನಿಕ್ಕಲ ಬಂಗ ಎಂಕ್ಲ ಅಲ್ಲ ಆತಿತ್ತನೆ ಯಾವ ಇಜ್ಜೆ ಕುಶಲ ಎಂಕ್ ಪೊಡಿಗಿಚ್ಚಿ ದಾಯಪಣ್ಣ ಅಮಿತ್ತರಿಲ್ಲ ಆಯ್ತಾ ಆಯ್ ಮಾತ ತೂಪೆಯ ಏರು ಕೈ ಬಂಡಲ್ಲ ಆಯವ್ರು ಎನ್ನೊಟ್ಟಿಗಿತ್ತಂಡ ಯಾವ ಆಯವ್ರು ಎನ್ನೊಟ್ಟಿಗಿತ್ತಂಡ ಯಾವ ಹಿರ್ ಸತ್ಯ ಪಂಡರು ಆಯ ಉಲ್ಲೆ ಐನ್ ಗಟ್ಟಿ ನಂಬಲೆ ಆಯ ಏಪೋಗ್ಲ ಏರ್ನ ಕೈ ಇಲ್ಲ ಬಿಡೆ ನಿನ್ನೆಡೆ ಪಾತಿರ್ದು ಮಗ ಯಾನು ದಿಕ್ಕೇಳ್ದೆ ಉಪ್ಪು ದೀತೆ ಮಗ ಈ ಮುಲ್ಲತ್ತ ಮೂಲೆ ಏನಿತ್ತೆ ಬರ್ಪೆ ದೀಪು ತಾಲ ಬೇಜಾರು ಅನ್ಪಡ್ಚಿ ಮಗ ಮಾತ ಹುಷಾರಾಗ್ಬಿಡು ನನ್ನ ಈ ತುಂಬುದೆಲ್ಲ ಪೂರ ಈ ಮೂಲುಳ್ಳನ ಎನ್ನೊಟ್ಟಿಗೆ ನಿಕ್ಕ ಆಸ್ಪತ್ರೆಗೆ ಬರೋಡು ಒಂದು ಪಣ್ಣ ತಯ್ಯಾನ ಅತ್ತು ನೀಕು ಒಂಜಿ ಬುಲ್ಯ ಕಾಂಡೆ ಪೋತಾರ ಆಸ್ಪತ್ರೆಗೆ ಇತ್ತ ದಾದ ಹೊಂಡೇರು ಆಸ್ಪತ್ರೆ ನಾನು ಕೊಳ್ಪುಗೆ ಮಗ ಈತ ಮರ್ದು ಕೊಡ್ತೇರು ಮರ್ದು ತಿಂದದ್ದು ಇಲ್ಲ ಅಲ್ಲಿ ಜಪ್ಪುನ ಬಿಡ್ತು ಇಡು ದಾಯ ಬರ್ಪಾರ ನಿಂಗೆ ಕೂಡ ಆಸ್ಪತ್ರೆಗೆ ಬಾರ್ನ ಈ ಒಂಜೊಂಜಿ ಮನ್ಪೋರು ಸುಮಿತ್ರನ ರಿಪೋರ್ಟ್ಗೆ ದಾನ ಕೋಡೆ ಪಂದಿತ್ತಾಳು ನಾನು ಈರಡೆ ಇರ್ಕೊಂಡೆ ಕೋಡೆ ಪಂದಿತ್ತಾಳು ಯಾನ ಅಡೆ ಪೋತನತ್ತ ಆಸ್ಪತ್ರೆ ಕೊರಿಯರಾ ಮರ್ದದ ವಿನಿ ಆದಿಪ್ಪು ಮಗ ಮಗ ದಾದಂಡು ಮಗ ಕಾಲೇಜಿ ಅವು ಅರೆಗೆ ಹುಷಾರು ಜನತ ಏನ ಮರ್ದದ ರಿಪೋರ್ಟ್ ಆತೆ ಬೆತ್ತಾಲೇಜಿ ಆಯ್ತುಂಡಾಯ್ತು ದಾಲೇಜಮ್ಮ ಇದಾಯ್ತ ಕಿಂಚ ಸ್ವಲ್ಪ ಆಯ್ತುಂಡು ಮಗ ಅಮ್ಮ ಪಾಪದಕ್ಕನ ಜೀವನಗೂ ಆದರದು ಆ ದೇವರುಳ್ಳೇರು ನಮ್ಮ ಎನ್ನುದಿಲ್ಲ ಅಣ್ಣ ಸುಮಿತ್ರಕ್ಕನ ಜೀವನಡು ಆ ಎಲ್ಲ ಕೊಬ್ಬಂದಿಲ್ಲಮ್ಮ திட்டு பறித்துட்டு அருகு ததன நெத்திர் தசை குண்டுங்க அம்மா எனக்கு மர்த்தேச்சிகம்மா ಅರೆ ನನ್ನ ನಮ್ಮೊಟ್ಟಿಗೂ ಏತು ದಿನ ಉಳ್ಳೇருந்து ಗೊತ್ತಿಜಿ ಇನ್ನಾಯ್ತು ಕಿಂಚ ಮಾತಾಡಪ್ಪ ಅಂದಮ್ಮ ಅಂದೆ ಅರೆ
ಇತ್ತೆ ಪಾನೊಂದು ಪೋಯ್ನಿ ಒಂದು ಏರ್ಲೆ ಚಂದ್ರಾಗ ಆಯ ಮಿತ್ತೋರಿ ಉಳ್ಳೆ ಆಯ ಪೂರ ತುಪ್ಪೆ ಏ ಪುಗಲ ಆಯ ಕೈ ಬಿಡ ಏನು ಇತ್ತೆ ತೆನ್ನ ಆರಿಗೆ ಎಂಚ ಪನ್ಪುಣಮ್ಮ ಈ ದೀಪುಣ ಪರಿಸ್ಥಿತಿ ತೂತಲ್ಲ ಹಾಗೆ ಕರುಣೆ ಬಿಟ್ಟಿಜ ಅದಮ್ಮ ತಾತಮ್ಮಂದು ಒಂದೊಮ್ಮೆ ಕುಸಲ ಉಲ್ಲತ್ತ ಮಗ ಚೂರು ಬೇಲೆಡಿತ್ತೆ ನಾನೊಂಜಿ ಕೇನಿ ರೈತನ ಮಗ ಓಯ್ ಚಲ ಸಕ್ಕ ಇರಪ್ಪ ಬರ್ತೀನಿ ಕುಶಲ ಅವು ನಿನ್ನಡ ಎಂಚಕ್ಕೆ ಏನೋಡೊಂದು ದಾಲ ಇಜ್ಜಿ ಮಗ ಇಲ್ಲಲ್ಲ ಅರಿಲ ಮುಗಿತಂಡ್ಯಾ ಪಾಲೆದ ಮರ್ದಗ ಕಾಸ್ಲ ಇಜ್ಜಿ ಅಂಚಾದ ಈ ದಾಲ ನೆನ್ನೆಜಿಂಡ ಯಾನ ಎಲ್ಲೆಡ್ದು ಬೊಕ್ಕ ನಿನ್ನೊಟ್ಟಿಗೂ ಬೇಲೆಗೆ ಬರೋಲ್ಯ ಮಗ ಒಂದಂಬೆ ಕುಸಲ ಏನ್ ಪನ್ನ ಬೇಜಾರ ಅಂಡಯ್ಯ ಇದ್ದಕ್ಕೆ ಆರ್ತಾಯಿ ಬುಲಿಪುನು ಚಲಚಕ್ಕ ಈರ್ತಾಯಿ ಬುಲಿಪುನಿ ತಾಂಡಕ್ಕ ಪನ್ಲಿ ಒಂದಂಬೆ ಇಲ್ಲ ಬುಲ್ತೊಂದುಲ್ಲ ಕಣ್ಣಗೆ ಚೂರು ಎರಡು ಸುಳ್ಳು ಪನ್ನೊಂದುಲ್ಲ ಅತ್ತ ಇನ್ನು ಮನೆ ತಂದು ಪಾತೀರ ಇಚ್ಚಿ ಈಗ ರೆಡ್ಡಿ ಜನ ಅದನ್ನ ಮುಚ್ಚಿಟ್ಟಿಡೊಂದುಲ್ಲಾರ ಒಂದ ಈತಿ ಸತ್ಯ ಪಣ್ಣಿಜಿಂಡ ದೀಪ ನಮ್ಮಿ ತಾಜ ಪಣಿಯ ಒಂದಾದ ತಾತಾಯೊಂದು ಓಕೆ ಅವು ಮರ್ದದ ರಿಪೋರ್ಟಕ್ಕೆ ಎಂದಿದ್ದಾರತೆ ಅವು ಅಮ್ಮ ಕನ್ನತ್ತೇನೆ ಇಟ್ಟದಾಯ್ತೊಂಡು ತಾತ ಮಗ ಸರಿ ಪಣ್ಣ ಯಾನಿರಗೆ ಹಾನಿಯ ಪಂತೆ ಸಸರ ಮಲ್ಪೋಚಿ ಮರ್ದಕ್ಕೆ ಬರೋ ಪೋಲೆ ಆಯ್ತು ಇರಗೆ ತಾದನ ನೆತ್ತರ ಸಿಕ್ಕೊಂಡು ಬರುತ್ತಾರೆ ಯಾಕೆ ಮರ್ದ ಹೆಚ್ಚಿಗೆ ನಾನು ಎಂಚ ಮಾಡೋಡಿರ ಸುಮಿತ್ರ ಐ ಪಂಡಕ್ಕೆ ಇಂಡರ ತಾತ ಈ ಜಲ್ಚಕ್ಕಾಯ್ತ ಆಯ್ತ ಪುರ ಬನದಲ್ಲೇ ಇಂಕ ಸೀಕುಂಡ ಪಂಡ ನಾನು ದೇವರೇ ದೇವರಿಗೆ ಮೋಸ ಮಾಡ್ತಾರಂತ ದೇವರಿಗೆ ಮೋಸ ಮಾಡ್ತಾರಂತ ಕಷ್ಟಗಳದಲ್ಲರ
ಅಕ್ಕೆ ಹೆಚ್ಚಿ ഉന്തമ്മേ, എന്നെ ഈ ബാലക എന്നെ കൊടുത്ത് മെതീർലിച്ചിയ മെതീർലിച്ചി ഒല്ലടിലെ ഇക്കദാദണ്ടലാണ്ട ആയിനര തോൻ പത മഗ തോൻ പത ഉന്നയ ആയി കൊച്ചി രണ്ട ബರ್ತನು ಕೊರವತ ಬಾಲೆ ಕೊರವತ ಕಷ್ಟ ಪಂಪಿನವು ನಮ್ಮ ರಡ್ಡು ಕಾರಿ ಇತ್ತ ಲೆಕ್ಕ ಅವು ರಡ್ಡುಲ ದುಂಬು ಪೋಂಡನೆ ಜೀವನದ ಸಾಧಿ ಸಾಗುನಿ ಇಂದುವೇ ಬದುಕು. ಮಾತೃಶ್ರೀ ಕಲಾವಿದರ್ ಖಂಡಿತವಾದ ಮಕ್ಕಳ ಅಭಿನದ ಬಗ್ಗೆ ತೀರ್ಪುಗಾರ ಜೈಕಾಗ್ಲು 2 ಜನ ಒಲ್ಲೇರು ಒಂಜಿ ಪಾತ್ರ ಬಾರಿ ಕುಸಿಟ್ಟು ಮೋನಲ್ಲಿ ಕರಿನ ಸರ್ತಿರ್ದಿ ಸರಿ ಮಸ್ತ್ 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 ಎಡ್ಡೆ ಅಂಡ್ ಎಂಕಾಯ್ನದು ಎನ್ನ ವೈಯಕ್ತಿಕ ಒಂದು ಈ ಒಂಜಿ ಬದಲಾವಣೆ ಬೋಡು ಹೊಸ ಪ್ರಯತ್ನ ಆವಡನ್ನ ಪಾತ್ರ ಅನ್ನೋದು ಸುಪ್ರೀತ ತೀರ್ನಬುದಾರೆ ಬಹುಶಃ ತುಳು ರಂಗಭೂಮಿ ಗಂಜಿ ಶ್ರುತಿ ತೀಕಿರಂದೇನೆ ತೂಕ ತೀರ್ಪುಗೆ ಅನ್ಕ ವಿಜಯಣ್ಣ ನಮಸ್ತೆ. ಎಂಕ್ ಸ್ಕ್ರಿಪ್ಟ್ ಆಯ್ಜಿ ನವೀನಣ್ಣ ಸ್ಕ್ರಿಪ್ಟ್ ಟ್ವಿಸ್ಟ್ ದೆತೊಂದುಂಡು ಪಂಡ ಒಂಜಿ ಸಹಜವಾದ ಗೆತ್ತೊಂದಿಜ್ಜು ಆರ್ಟಿಫಿಷಿಯಲ್ ಗೆತ್ತೊಂದು ಪೋನುಂಡು ಮಸ್ತ್ ಆರು ಪಾಪ ಮಸ್ತ್ ಆ್ಯಕ್ಟ್ ಮಲ್ತೇರು ಏರು ಮೈನ್ ಅಪ್ಪೆನ ಕ್ಯಾರೆಕ್ಟರ್ ಮಲ್ತಿನಾರು ಒಂಜಿ ಒವೆನಾಳ ಒಂಜನೆ ಪತ್ತೊಂದು ಪೋಡಿಜ ಪಂಡ ಬೆತ್ತ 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 ಮಾರ್ಗಿಲ್ಲು ಪೋನುಂಡು ಬಟ್ ಎಂಚಿನಂದು ಎಂಡ್ಗೆ ಐಕ್ ಜಡ್ಜ್ಮೆಂಟ್ ಇಜ್ಜಿದಾಲ ಅಂಚಾಂಡು ಅಂಚು ಎಂಡಿಂಗ್ ಅಡಿಗೆ ಉಂತಾರ ಅಂದ್ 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 ಚೂರು ಕರೆಕ್ಟ್ ಸ್ಕ್ರಿಪ್ಟ್ ಕರೆಕ್ಟ್ ಮಲ್ಪಲ ನೆಕ್ಸ್ಟ್ ಟೈಮ್ ಮಲ್ಪನ ಡೈಲಾಗ್ ಬೊಕ್ಕ ಇದು 10 ಗೆರೆ ಪನೋಡು ರಡ್ಡೆ ಸ್ಟ್ರಾಂಗ್ ಲೈಂಡ್ ಕೊರ್ಪು ಲೆಕ್ಕ ಮಲ್ಪಲೆ ರಡ್ಡೆ ಸ್ಟ್ರಾಂಗ್ ಲೈಂಡ್ 10 ಗೆರೆಟ್ ಪನ್ಪುನಿನ ರಡ್ಡೆ ಲೈಂಡ್ ಪನ್ಪು ಲೆಕ್ಕ ಅಂಚ ಮಲ್ಪು ಲೆಕ್ಕ ಮಲ್ಪು ಕಲಾವಿದರು ಇರಲಿ ಸ್ಕ್ರಿಪ್ಟ್ ಗಟ್ಟಿದ ಮಲ್ಪು ಏನು ಮಲ್ತೀನಿ ಸ್ಕ್ರಿಪ್ಟ್ ಮೂಜಿ ಜನ ಮಂತ ರವಿಚಂದ್ರ ರೈನ್ಲೊಲ್ಲೇರು ಅಂಚನೆ ರಾಕೇಶ್ ಇರುಲ್ಲೇರು ಹುಡಲ ಅಂತೆ ಟೈಪ್ ಮಾಡಿ ಅವೇ ಆ ಒಂಜಿ ಕ್ಯಾರೆಕ್ಟರ್ ನಮಕ್ ಡೆಡ್ ಆ್ಯಂಡ್ ದಾಲ ಐಟ್ ಅರೆಗೆ ದಾಲ ಸ್ಕೋಪ್ ತಿಕ್ಕಿಜಿ ಉಲ್ದಿನ ಅಡುಗೆ ಕೊರಿಯರು ಒಂಜಿ ಸೀನ್ ಮಾತ್ರ ಒಂಚೂರು ತೂಲೆ ಒಂಚೂರು ದಾದಾಣ ಅವೇ ಸ್ವಲ್ಪ ವಿಜಯಣ್ಣ ಡಾಕ್ಟ್ರೇ ಪೋಯ್ ಸರ್ತಿದ ಅವಲಿ ನವೀನಣ್ಣೆ ಪಂಡೇರು ಕಲಾವಿದನ ಬದುಕು ಸ್ಕ್ರಿಪ್ಟ್ ಎಡ್ಡೆ ಸ್ಕ್ರಿಪ್ಟ್ ಬಟ್ ಐನು ನಿರೂಪಣೆ ಮಲ್ತಿನ ರೀತಿ ಮಸ್ತ್ ಜಾಳು ಜಾಳ ಅದು ಪೋಣು ಒಲ್ತುರ್ದು ಒಡೆ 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 ವಿಜಯರ್ ಪಲ್ಲೆಕ್ಕನ ಬಟ್ ಎಡ್ಡೆ ಕಲಾವಿದರು ಎಡ್ಡೆ ಕಲಾವಿದರು ಸ್ಕ್ರಿಪ್ಟ್ ದಮ್ ಬೋಡಿತ್ತು ಯಕ್ಷಗಾನ ಕಲಾವಿದನ ಸುತ್ತ ಒಂಜಿ ಎಡ್ಡೆ ವಿಷಯವನ್ನು ಕೊರ್ರೆ ಪ್ರಯತ್ನ ಬೇಡದು ಎಂಕಲ್ಲ ರಂಗಭೂಮಿಡು ಯಕ್ಷಗಾನ ಅಂಚಿನ ಬೆತೆ ಬೇತೆ ಮರ್ಗಿಲ್ಡು ಮಸ್ತ್ ಕಲಾವಿದರು ಉಳ್ಳೇರು ನವೀನನ್ನ ರಾತ್ರಿ 2 ಗಂಟೆಗೆ 3 ಗಂಟೆಗೆ ಬೈಕ್ಡ್ ಅವು ಕೆಲವು ಸರ್ತಿ ದಾದಾ ಮಣ್ಣ ಮಸ್ತ್ ಅವಘಡ ಒಂಜಿ ಕಲಾವಿದ ಕನ್ನಡ ಪೋಪಿನವಲ್ಲ ಅಂದ ಅವು ಎಡ್ಡೆ ಸಂದೇಶ ನಿಕಲ್ಲ ಸಂದೇಶ ಎಡ್ಡೆ ಸಂದೇಶ ಅವು ಈ 2 ಗಂಟೆ 3 ಗಂಟೆಗೆ ಬಾರಿ ಒಂಜಿ ಬೊರ್ಚಾನಿನ ಟೈಮು ಅವು ಜೆಪ್ಪೊಡು ನಿಜ್ಜಿ ಅವು ತನ್ನಾತಿಗೆ ಗಾಳಿ ಬಂದಾಗ ಅವು ನಿದ್ರೆ ಬತ್ತು ಮಂಪರ್ಗೆ ಜಾರ್ನು ಬೈಕ್ ಐಟ್ ನೆಟ್ ದಯಮಲ್ತದ ಕಲಾವಿದರು ಈ ಮೂಲಕ ಏನು ಪನ್ಪನು 2 ಗಂಟೆ 3 ಗಂಟೆಗೆ ಮತ್ತು ಒಂತ ತರಿದು ಪೋಂಡಲ ಮಲ್ಲೆಜ್ಜಿ ದಾಲ ಸೇಫ್ಟಿ ಸೊ ಕಲಾವಿದನ ಬದುಕು ಅವು ಲಕ್ಕೆರ ತೀರ್ಜಿನಲ್ಲ ಚೆಂಡದ ಪೆಟ್ಟಿಗೆ ಕೈ ತನ್ನಾತಿಗೆ ವರ್ಕೌಪ್ ಅಂಚಿನದಾಲ ಮಲ್ತದ ನಂಡ ಕಲಾವಿದನ ಬದುಕಿಗೆ ಒಂಜಿ ಏನು ಚೆಂಡದ ಪೆಟ್ಟಡೆ ಲಕ್ಕದು ಕುಲ್ಲು ಲೆಕ್ಕ ಮಲ್ತದ ನಂಡ ಕುಡಲ ಯಕ್ಷಗಾನ ಮಸ್ತ್ ಈ ಮ್ಯಾಟ್ರಿಡ್ ಅವಕಾಶ ಇತ್ತು ಮಸ್ತ್ ಕೈ ಪಂಡಾರು ಜಸ್ಟ್ ಅವೇ ಪಂಡ ಎಂಕ್ಲನ ಕಾನ್ಸೆಪ್ಟ್ ಅಂಚನೆ ಪಂಡಾರು ಸರ್ ಪನ್ನ ಲೆಕ್ಕ ನಿತ್ತಂಡು ಪಂಡ ವೀಡಿಯೋಡು ಆಗ ತೂದನಾಗ ಅವೊಂಜಿ ಆ ಪದ್ಯನಕ್ಕೆ ಏನು ಪೂರ ಆಗ ದುಂಬುದ ಒಂಜಿ ಯಕ್ಷಗಾನದಂದು ನೆನಪಾಪುಂಡು ಆ ಪದ್ಯನೇ ದ್ಯಾಗ ಬಂಡ ರೈಟ್ ನೋಡಿದನು ಕಲಿ ರಕ್ತ ಬೀಜ ದುಂಬು ಕಿರೀಟ ವೇಷ ಮಂತು ನಿತ್ತನ ಏನೇ ಪಂಡ ಯಕ್ಷಗಾನ ಆಗ ಎಡ್ಡೆ ಪುದರಿಪುಂಡು ಅಣ್ಣ ಎಸ್ಟಾಬ್ಲಿಷ್ ಆತಿಜಿ ಅಣ್ಣ ನಿಕಲ ಪಾತ್ರ ದಡ್ಡಗು ನೋಡಿದನು ಕಲಿ ರಕ್ತ ಬೀಜನು ಪಟ್ಲದಾರ್ನ ಪದ ಪಟ್ಲ ಸತೀಶ್ ಅಣ್ಣನ ಅರೆಗೆ ಭಾರಿ ಇಷ್ಟದ ಪದಗ್ಯವು ಅರೆಗ್ಲ ತೂಪಿನ ಕಲೆಯರು ಭಾರಿ ಇಷ್ಟದ ಒಂಜಿ ಸಾಲು ನೋಡಿದನು ಕಲಿ ರಕ್ತ ಬೀಜನು ಯಕ್ಷಗಾನ ಕಲಾವಿದೆ ಅವು ಚೆಂಡದ ಪೆಟ್ಟಿಗೆಂಡವು ಆ ಕಲಾವಿದೆಲ್ಲವರ ಯಕ್ಷಗಾನದ ಸಂಬಂಧಪಟ್ಟಿದ್ದನು ಆ ಕಲಾವಿದೆಲ್ಲವರ ಕೆಬಿ ಕೊಂಡೆ ಹಾಪನು ಅಂಚಿನವಳು ಐನು ಆ ಪ್ರಕಾರಡು ದಾನ ಮಲ್ತದು ಐಟೆ ಲಕ್ಕದು ಕುಲ್ಲದಲ್ಲಿ ಆತ್ ತಿತ್ತು ಪೋಡು ನಿಜಾಣ ಬಟ್ ಸಬ್ಜೆಕ್ಟ್ ಎಡ್ಡಂಡು ದಮ್ ಇಜ್ಜಿ ಪೋಯಿನ ರೀತಿ ಸರಿಯಾಯಿಜಿ ಪೋಯ್ ಸರ್ತಿದ್ದು ಏತೋ ಬೆಟರ್ ಅಭಿನಯ ಏತೋ ಬೆಟರ್ ಅವ್ರ ಅಮ್ಮ ಎಡ್ಡೆ ಮಲ್ದೇರು ಮಾತಿರಲ್ಲ ಅಕ್ಲೆ ಕೊಡ್ತೀನಿ ಪೂರ ಲಾಯ್ಕ್ ಮಲ್ದಾರು
ಮಲ್ದಾರ್ ಬಟ್ ಸಬ್ಜೆಕ್ಟ್ ಹಿಡಿದು ದಮ್ಮಿ ಜೇಡ್ದವ್ರು ಎಂಗ್ಲೆಗ್ ಚಪ್ಪೆ ತೋಜರು ನೆಕ್ಸ್ಟ್ ಟೈಮ್ ಕೂಡಲು ಅಂತೆ ಸ್ಟ್ರಾಂಗ್ ಮಲ್ತಂದು ಬಲೆ ಗುಡ್ ಲಕ್ ಸೊಲ್ಮೆಲು ಅಂಚನೆ ಕಡಪುಡ್ಜ ಈ ನಂಬರ್ ಪುಣಜ ಬೊಕ್ಕದ ಪ್ರಶ್ನೆ ಆಡ ಪ್ರತಿ ಕೂಟದ ಕಲೆಗೆ 10,000 ರೂಪಾಯಿ ಕೊರ್ಪ ಅಲ್ಪ ಅಕ್ಲೆ ಕೊರ್ಪರ ನಮ್ಮ ತೀರ್ಪುಗಾರರೇ ಅಡಿಗೆ ಬೋದ್ದೆ ತೊಲೆ ಪನ್ಪಿನ ಪಾತೆರನ್ನು ಪನೊಂದು ನಂಗೆ ಒತ್ತುಡು ಸಹಕಾರ ಕೊರೊಂದು ನಂಚಿತ್ತಿನ BA ಪ್ಲೈವುಡ್ ಅಂಚನೆ ಪರಿವಾರ್ VK ಡೆವಲಪರ್ಸ್ ಅಂಚನೆ ರೀಚ್ ರೂಟ್ ಹೇರ್ ಆಯಿಲ್ ಮಕ್ಕಳ ಮಾತೆರಗಳ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರರಿಗೆ ವಿಶೇಷವಾದ ಸೊಲ್ಮೆನ ನಿಕಲ ಮಾತೆರ ಪರವಾದ ಸಂದ ಒಂದು ಅಭಿನವಲ್ದಿನ ನಿಕಲೆ ಸೊಲ್ಮೆ ಪನೊಂದು ತುಯ್ನ ಅಂಚನೆ ಮಾತೆರಗಳ ಒಂಜೇ ಪಾತ್ರೆ ಸೊಲ್ಮೆನ್ ಪನೊಂದು ಈ ರೀತಿಯಾಗಿ ಗೆಡ್ದಾಗಪ್ಪ ಸೊಲ್ಮೆನ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ನಾಲೆತ್ತ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ಬಲದಿಂಜಾದೆರು ತೆರಾಣ ಕೋಟಾದೆರು ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ಲ ಸಾಕಾರ